ಹಾಯ್ ಯಾನಿನಿ ಎಂಕಲ ಊರ್ದ ದುರ್ಗಾದೇವಿ ದುರ್ಗಾ ಪರಮೇಶ್ವರಿ ಮುಲ್ಕಾಡಿ ದುರ್ಗಾ ಪರಮೇಶ್ವರಿ ನಡೆ ಬೈದೆಂದು ಇನ್ನು ಇತ್ತೇನು ದೇವರನ ದರ್ಶನ ನಿಕಲಿಗೆ ಮಲ್ಪಾವೈತೆ. ಉದ್ಭವ ದುರ್ಗೆ ಮುಲ್ಕಾಡಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಒಂದು ಕೋಡು ಪಂಜಿಮಾರ್ದ ಇತ್ತೆ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ದರ್ಶನ ಮಲ್ಪುಗ ನಮ್ಮ ಸುರುಕ್ ಆರಾಧನೆ ಮಲ್ಪುನ ಗಣಪತಿ ದೇವರನ ಒಂದು ಗುಡಿ. ನಮ್ಮ ಒಂಜಿ ಕೆಲಸ ಮಲ್ಪೋಡಲ ಫಸ್ಟ್ ಗಣಪತಿ ದೇವರನ್ನ ನೆನಪುವ. ಒಂದು ಸುಬ್ರಹ್ಮಣ್ಯ ದೇವರನ ಗುಡಿ, ಒಂದು ಗೋಪಾಲಕೃಷ್ಣನ ಗುಡಿ, ಕೃಷ್ಣ ದೇವರನ, ಉದ್ಭವ ದುರ್ಗೆ ಮುಲ್ಕಾಡಿ ದುರ್ಗಾ ಪರಮೇಶ್ವರಿನ ದರ್ಶನ ಮಲ್ಪುಗ. ನಮಗೆ ಮಾತ್ರೆಗ್ಲ ಆರೋಗ್ಯ ಕೊರಡು ಬಂದು ಕೈ ಮುಗಿದು ಬೇಡೋನ್ಗ ಒಂದು ಶನಿ ದೇವರನ, ನಾಗದೇವರನ ಗುಡಿ ಒಂದು ದೈವದ ರಥ ಒಂದು ದೇವಸ್ಥಾನದ, ನೆಟ್ಟೆ ದುಂಬು ಒಂಜಿ ರೆಂಜ ಪರಂದದ ಮಲ್ಲ ಮರ ಇತ್ತು ಕಟ್ಟೆ ಕಟ್ಟದು ಇತ್ತೆ ಆ ಜಾಗಡು ಉಂಡು. ದೇವಸ್ಥಾನದ ಉಳ್ಳೆ ಪಿದೈ ಮರಗಿಲ್ಡಿ ಇತ್ತಿನ ಒಂದು ಸಂಪಿಗೆದ ಮರ ಒಂದು ಎರಡು ಚುರುಪಾತಿರ್ಪಾವೆ ದೇವಸ್ಥಾನದ ಬಗ್ಗೆ ಪೂರ ಪನ್ಪೆ ದೇವಸ್ಥಾನದಿಂದ ಮುಲ್ಕಾಡಿ ದೇವಸ್ಥಾನ ಭಟ್ರು ಪನ್ಲೆಕ್ಕನೆ ಮುಲು ಮೂಜಿ ಪೊರ್ತುಡ್ಲ ಪೂಜೆ ನಡಪುಂಡು. ಬೊಕ್ಕ ಶುಕ್ರವಾರ ಬೊಕ್ಕ ಅಂಗಾರೆ ದಾನಿ ಭಜನೆಲ ನಡಪುಂಡು. ವರ್ಷಗೊರ ಮಂಗಳೋತ್ಸವ ಆಪುಂಡು ಮುಲು ಮದ್ಮೆ ಬೇತೆ ಊಲ ಒಂಜಿ ಕಾರ್ಯಕ್ರಮ ಆಪುಂಡ. ಹಾಲ್ದ ವ್ಯವಸ್ಥೆಲ ಪೂರ ಸರಿಯಾದ ಉಂಡು. ಪ್ರತಿ ವರ್ಷ ಏಪ್ರಿಲ್ ಮೇಗ್ ಪೂರ ಜಾಸ್ತಿ ಅದು ಮುಲು ಮದ್ಮೆ ಆವೊಂದಿತ್ತಂಡು. ಈ ವರ್ಷ ಒಂಜಿ ಕೊರೋನಾ ಡಸ್ರ ಅದಂತ ಜಾಸ್ತಿ ಆತಜಿ
ನಮ್ಮ ಮಾತೆರ್ಲ ಕೈ ಮುಗಿದು ಬೇಡುನ್ಗ ನಮಕ್ ಮಾತೆರೆಗ್ಲ ಆರೋಗ್ಯ ಭಾಗ್ಯ ಉದ್ಭವ ದುರ್ಗೆ ಮುಲ್ಕಾಡಿ ದುರ್ಗಾ ಪರಮೇಶ್ವರಿ ಕೋರಡೆ ಬಂದು ಒಂದು ಎನ್ನ ವಿಡಿಯೋ ನಿಕಲಿಗೆ ಇಷ್ಟ ಅಂಡ ನಿಕ್ಕೊಂಚಿ ಲೈಕ್ ಮಲ್ಪಲೆ ಎನ್ನ ವಿಡಿಯೋನ ಇಡೆಗೆ ಎಂಡ್ ಮಲ್ಪೆ.